ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 16/5/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಉದ್ಯೋಗ ವ್ಯವಹಾರನು ಮಲ್ತೊಂದು ಇತ್ತಂಡಲ ಸಹ ಸದಾ ತಮ್ಮ ಈಶ್ವರ್ಯ ವಿದ್ಯಾರ್ಥಿ ಜೀವನ ಬೊಕ ವಿದ್ಯೆದ ನೆನಪುದಿ ಒಲ್ಲೆ ಸ್ವಯಂ ಭಗವಂತ ಎಂಕ್ಲೆಗ್ ಓದವಿರು ಪನ್ಪುನ ನಶಪ್ಪಡು. ಪ್ರಶ್ನೆ: ವಾ ಜೋಕ್ಲೆಗ್ ಜ್ಞಾನಾಮೃತನು ಜೀರ್ಣ ಮಲ್ತೊಂಡ್ರೆ ಬರ್ಕೊಂಡು ಅಕ್ಲನ ಲಕ್ಷಣದಾದುಂಡು. ಉತ್ತರ: ಅಕ್ಲೆಗ್ ಸದಾ ಆತ್ಮೀಯ ನಶೆ ಉಪ್ಪುಂಡು ಬೊಕ್ಕ ಆ ನಶೆತ ಆಧಾರದ್ದು ಮಾತೆರ್ನಲ ಕಲ್ಯಾಣ ಮಲ್ತೊಂದು ಉಪ್ಪೇರು. ಕಲ್ಯಾಣನು ಮಲ್ಪಂದೆ ಬೇತೆ ಪಾತೆರ್ನಲ ಸಹ ಅಕ್ಲೆಗ್ ಇಷ್ಟ ಆದುಪ್ಪುಜಿ. ಮುಳ್ಳುನು ಪೂವಾದು ಮಲ್ಪನ ಸೇವೆಡೆ ತತ್ಪರ್ರಾದುಪ್ಪೇರು. ಓಂ ಶಾಂತಿ. ಇಟೆ ನಿಕುಲು ಜೋಕುಲು ಮುಲ್ಪ ಕುಲ್ದರು ಬೊಕ್ಕ ಎಂಕುಲು ಪಾತ್ರಧಾರಿ ಆದುಲ್ಲ. 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತೊಂದುಲ್ಲ ಪಂದು ನಿಕ್ಲೆ ತೆರಿದುಂಡು. ಇನ್ನು ನಿಕುಲು ಜೋಕುಲ ಸ್ಮೃತಿಟ್ಟು ಬರುಡು ದಯಪಂಡ ನಿಕ್ಲೆ ತೆರಿದುಂಡು. ಬಾಬಾ ಎಂಕ್ಲೆಗ್ ಕೂಡ ರಾಜ್ಯವನ್ನು ಪ್ರಾಪ್ತಿ ಮಲ್ಪೆರೆ. ಅಂಚನೆ ತಮೋ ಪ್ರಧಾನ ಎರಡು ಸತೋ ಪ್ರಧಾನ ಅದು ಮಲ್ಪೆರೆ ಬೈದಿರು. ಈ ಪಾತೆರನು ಬಾಬನ ವಿನಃ ಬೇತೇರ್ಲ ತೆರಿಪವಜಿರು. ನಿಕುಲು ಮುಲ್ಪ ಕುಲ್ದರು ಪಂದಿತ್ತಂಡ ಇಂಚ ಶಾಲೆಡು ಕುಲ್ದುಪ್ಪರು. ಪಿದೆಗೆ ಉಪ್ಪುನಗ ಶಾಲೆಡು ಇತ್ತಿಲಕ ಇಜ್ಜಿ ನಿಕ್ಲೆಗ್ ತೆರಿದುಂಡು. ಇದು ಶ್ರೇಷ್ಠಾತಿ ಶ್ರೇಷ್ಠ ಆತ್ಮಿಕ ಶಾಲೆಯಾದುಂಡು. ಆತ್ಮಿಕ ಬಾಬಾ ಕುಲುದು ತೆರಿಪವೆರು. ಜೋಕ್ಲೆಗ್ ವಿದ್ಯೆದ ನೆನಪು ಬರಡತ್ತೆ. ಮೊಕ್ಲೆಗ್ ಅತ್ತಂಡ ಮಾತೆರೆಗ್ಲ ಕಲ್ಪದ ಕೊರ್ಪುನಾರ ಬಾಬಾ ಅದುಲ್ಲೆರು. ಆರು ಮಾತ ಮನುಷ್ಯ ಮಾತ್ರೆರ್ನ ಆತ್ಮದ ಅಪ್ಪ ಅದುಲ್ಲೆರು. ಆರು ಬತ್ತದ ಶರೀರದ ಲೋನು ದೆತ್ತೊಂದು ನಿಕ್ಲೆಗ್ ತೆರಿಪವೆರು. ಪ್ರತಿನಿತ್ಯ ಎಲ್ಲ ತೆರಿಪವೆರು. ನಿಕುಲು ಮುಲ್ಪ ಕುಲ್ಲು ನಗನೆ ಸ್ಮೃತಿ ಉಪ್ಪುಂಡು. ಎಂಕುಲು 84 ಜನ್ಮನು ದೆತ್ತೊಂಡ ಎಂಗುಲು ವಿಶ್ವದ ಮಾಲೀಕ ಆದುಲ್ಲ. ದೇವಿ ದೇವತೆ ಆದುಲ್ಲ. ಕೂಡ ಪುನರ್ಜನ್ಮನು ದೆತ್ತೊಂದು ಬತ್ತದ ನೆಲನು ಪತೊಂದ. ಭಾರತನೆಯ ತೊಂಜಿ ಸಾಹುಕಾರ ಆದಿತ್ತಂಡು ಮಾತಲ ಸ್ಮೃತಿಗೆ ಬೈದುಂಡು. ಭಾರತದನೆ ಕಥೆಯಾದುಂಡು. ಜೊತೆಕ್ ನಿಕುಲ್ನವ ಸಹ ನಿಕ್ಲೆನ ಮರತು ಬುಡ್ರೆ ಪಂಡ ನಿಕ್ಲೆನ ಮರತು ಬುಡೊರ್ಚಿ ಎಂಕುಲು ಸ್ವರ್ಗುಡು ರಾಜ್ಯ ಮಲ್ತೊಂದುಲ್ಲ. 5 ಬೊಕ್ಕ ಎಂಕುಲು 84 ಜನ್ಮನು ದೆತ್ತೊಂಡು ಆಪುಂಡು. ಇಂದಿನ ಇಡೀ ದಿನ ಸ್ಮೃತಿಟು ದೆತ್ತೊಂಡ್ಲೆ. ಉದ್ಯೋಗ ವ್ಯವಹಾರನು ಮಲ್ತೊಂದುಲ. ಆ ವಿದ್ಯೆ ನೆನಪುಗೆ ಬರುಡತ್ತೆ. ಎಂಚ ಎಂಕುಲು ವಿಶ್ವದ ಮಾಲೀಕ ಆದುಲ್ಲ. 5 ಬೊಕ್ಕ ಎಂಕುಲು ತಿರ್ತಿ ಜತ್ತೊಂದು ಬೈದ. ಇದು ಮಸ್ತ್ ಸಹಜವಾದುಂಡು. ಆಂಡ ಆ ನೆನಪುಲ ಸಹ ಏರೆಗ್ಲ ಉಪ್ಪುಜ ಆತ್ಮ ಪವಿತ್ರ ಆವಂದೆ ಉಪ್ಪುನ ಕಾರಣ ನೆನಪು ಜಾರ್ದು ಪೋಪುಂಡು. ಎಂಕ್ಲೆಗ್ ಭಗವಂತನ ಓದವೆರು ಪನ್ಪುನ ನೆನಪು ಮರೆತು ಹೋಪುಂಡು. ಎಂಕುಲು ಬಾಬನ ವಿದ್ಯಾರ್ಥಿ ಆದುಲ್ಲ. ಬಾಬಾ ಪನಂದುಪ್ಪೆರು ನೆನಪದ ಯಾತ್ರೆಡು ಉಪ್ಪುಲೆ. ಬಾಬಾ ಎಂಕ್ಲೆಗ್ ಓದದು ಇಂಚಿನ ದೇವಿ ದೇವತೆಯಾದ ಮಲ್ತೊಂದುಲ್ಲೆರು. ಇಡೀ ದಿನ ಈ ಸ್ಮೃತಿ ಬತ್ತದುಪ್ಪಡು. ಬಾಬಾನೆ ಸ್ಮೃತಿ ಕನಪೆರು. ಇಂದುವೆ ಭಾರತೋಡು ಎಂಕುಲು ದೇವಿ ದೇವತೆ ಆದಿತ್ತ. ಇತ್ತ ಅಸುರರಾದುಲ್ಲ. ಸ್ವರೂಪ ನಿಕುಲ್ನ ಬುದ್ಧಿ ಅಸುರಾದಿತ್ತಂಡು. ಇತ್ತೆ ಬಾಬಾ ಈಶ್ವರ್ಯ ಬುದ್ಧಿನ ಕೊರ್ತೆರು. ಆಂಡಲ ಸಹ ಕೆಲವೆರ್ನ ಬುದ್ಧಿಡು ಕುಲ್ಲುಜಿ. ಬಾಬಾ ಈಶ್ವರ್ಯ ಬುದ್ಧಿನ ಕೊರ್ತೆರು. ಆಂಡಲ ಸಹ ಕೆಲವೆರ್ನ ಬುದ್ಧಿಡು ಕುಲ್ಲುಜಿ. ಮರೆತು ಒಪ್ಪೆರು. ಬಾಬಾ ಏತುಂಜಿ ನಶೆ ಇರ್ಸವೆರು. ನಿಕುಲು ಕೂಡ ದೇವತೆಯಾದುಪ್ಪರು. ಐದವರ ನಶೆಟು ಪೊಡತ್ತೆ. ಎಂಕುಲ್ನ ರಾಜ್ಯವನ್ನು ದೆತ್ತೊಂದುಲ್ಲ. ಎಂಕುಲ್ನ ರಾಜ್ಯವನ್ನು ಮಲ್ಪುವ ಕೆಲವೆರಗಂತೂ ಇಂದು ಒಂತೆಲ ನಶೆ ಏರ್ನೊಲ. ಅಕುಲು ಬೇತೆಕ್ಲ ಕಲ್ಯಾಣ ಮಲ್ಪುನ ಪಾತೆರದ ಜೀರ್ಣಾಪುನನೆ ಇದು ಒಂತೆಲ ನಶೆ ಏರುಂಡೋ. ಅಕುಲು ಬೇತೆಕ್ಲ ಕಲ್ಯಾಣ ಮಲ್ಪುನ ಪಾತೆರದ ಜೀರ್ಣಾಪುನನೆ ಇಜ್ಜಿ. ಏರೆಗ್ ನಶೆ ಏರುಜೋ ಅಕುಲು ಬೇತೆಕ್ಲ ಕಲ್ಯಾಣ ಮಲ್ಪುನ ಪಾತೆರದ ವಿನಃ ಬೊಕ್ಕ ಹೂವೆ ಪಾತೆರ್ಲ ಸಹ ಇಷ್ಟ ಮಲ್ಪುಜೆರು. ಪೂವಾದು ಮಲ್ಪನ ಸೇವೆಡೆ ಉಪ್ಪೆರು. ಎಂಕುಲು ಸುರುಕು ಪೂವಾದಿತ್ತ 5 ಬೊಕ್ಕ ಮಾಯ ಮುಲ್ಲಾದು ಮಲ್ತು ಬಿಡ್ತೊಂಡು. ಇತ್ತೆ ಕೂಡ ಪೂವಾದುಪ್ಪ ನಿಕುಲೊಟ್ಟಿಗೆ ಈ ರೀತಿಯಾದ ಪಾತೆರೊಂಡು. ಈ ನಶೆ ಟಿತ್ತುದು ನಿಕುಲು ಬೇತೆಕ್ಲೆಗ್ ತೆರಿಪವರು ಪಂದಿತ್ತಂಡ ಮಸ್ತ್ ಬೇಗನೆ ಬಾನ ನಾಟೋಡು. ಭಾರತ ಭಗವಂತನ ಪೂತೋಟವಾದಿತ್ತು. ನಿತ್ಯ ಪತಿತ ಆದು ಬರ್ತೊಂಡು. ಎಂಕುಲೆ ಇಡೀ ವಿಶ್ವದ ಮಾಲೀಕ ಆದುಲ್ಲ. ಇಂದು ಏತು ಮಲ್ಲ ಪಾತರಾದುಂಡು. ಇತ್ತೆ ಕೂಡ ಎಂಕುಲು ಎಂಚಾದು ಬುರ್ತ ಏತೊಂಜಿ ತಿರ್ತು ಬೈದ. ಇನ್ನು ಎಂಕುಲ್ನ ಏರುನ ಬೊಕ್ಕ ಜಪ್ಪುನ ನಾಟಕವಾದುಂಡು. ಪಂಡ ಉತ್ಥಾನ ಬೊಕ್ಕ ಪತನದ ನಾಟಕವಾದುಂಡು. ಈ ಕಥೆಯನ್ನು ಬಾಬಾ ತೆರಿಪದಿರು. ಇನ್ನು ಸತ್ಯವೈನ ಕಥೆ ಅಸತ್ಯವೈನ ಕಥೆ ಆದುಂಡು. ಅಕುಲು ಸತ್ಯನಾರಾಯಣ ಕಥೆಯನ್ನು ತೆರಿಪವೆರು. ಅಂಡ ಎಂಕುಲು ಎಂಚ ಮಿತ್ ಪೋಂದುಲ್ಲ ಕೂಡ ಎಂಚ ತೀರ್ತು ಜೈದ ಪನ್ಪುನೆನ್ ತೆರಿಯೊಂದಿಜಿರು. ಇತ್ತೆ ಬಾಬಾ ಸತ್ಯವೈನ ಸತ್ಯನಾರಾಯಣ ಕಥೆಯನ್ನು ತೆರಿಪದೇರು. ರಾಜ್ಯ ಭಾಗ್ಯವನ್ನು ಎಂಚ ಕಲೆಯುಂಡ ಪನ್ಪುನ ಮಾತೆಲ್ಲ ತಮ್ಮ ಮಿತ್ತುಂಡು. ಆತ್ಮಗುಲ ಸಹ ಅರ್ಥ ಆದುಂಡು. ಎಂಕುಲು ಎಂಚ ಈ ಬಾಬಾದ ರಾಜ್ಯ ಭಾಗ್ಯವನ್ನು ಪಡೆಯುವುದಿಲ್ಲ. ಬಾಬಾ ಮುಲ್ಪ ಕುಲ್ಲುನಗ ಅಂದು ಬಂದು ಪನ್ಪೆರು. ಅಂಡ ಪಿದೆಗೆ ಪೂಪುನೆರ್ದವರ ಇಂಚಿನಾಳು ನಶೆ ಉಪ್ಪುಜಿ. ಜೋಕ್ಲೆ ಸ್ವಯಂ ತೆರಿಯೊನುವೆರು. ಭಲೆ ಎಂಕುಲು ಕೈನು ತೆರ್ತೊಂದುಲ್ಲ. ಅಂಡ ಎಂಕುಲ್ನ ಚಲನ ಇಂಚ ಎತ್ತಂಡು ನಶೆ ಎರ್ರೆಗ್ ಸಾಧ್ಯ ಇಜ್ಜಿ ರೀತಿ ಭಾಸ ಆಪುಂಡತ್ತೆ. ಬಾಬಾ ಜೋಕ್ಲೆಗ್ ಸ್ಮೃತಿ ಕನಪವೆರು. ಜೋಕ್ಲೆ ಯಾನು ನಿಕುಲೆಗ್ ರಾಜ್ಯ ಭಾಗ್ಯವನ್ನು ಕೊಡ್ತೆ ಕೂಡ ನಿಕುಲು ಕಲೆಯೊಂದರು. ನಿಕುಲು ತಿರ್ತಿ ಜತ್ತೊಂದು ಬೈದರು. ದೇಪಂಡ ಐದು ಏರು ನಬಕ ಜಪ್ಪುನ ನಾಟಕವಾದುಂಡು. ಈನಿಂದ ರಾಜ್ಯ ಆದುಲ್ಲ. ಇತ್ತರ್ಡ ಎಲ್ಲೆ ಅಕ್ಲೇನು
ಆ ಸ್ಥಾನದ ತೀರ್ತು ಚಪಡವೇರು ಪತ್ರಿಕೆಡು ಮಸ್ತ್ ಇಂಚಿನ ಪಾತ್ರೆಯನ್ನು ತೂಪೇರು ಇಂದಿತ ಉದಾಹರಣೆ ಕೊರ್ನಾಗ ಅರ್ಥ ಆದಪ್ಪುಂಡು ಇನ್ನು ನಾಟಕವಾದುಂಡು ಪಂದು ನೆನಪಿತ್ತಿನಲ್ಲ ಸಹ ಖುಷಿ ಇಪ್ಪುಂಡು ಬುದ್ಧಿಡುಂಡತ್ತೆ ಇನಿಕ 5,000 ವರ್ಷದ ಸುರುಕು ಶಿವಪಾಪ ಬೈದ್ಯರು ಬತ್ತದ ರಾಜಯೋಗವನ್ನು ಕಲ್ಪದೇರು ಲಡಾಯಿ ನಡತದಿತ್ತನು ಇತ್ತೆ ಕೂಡ ಇಂದು ಮಾತ್ರ ಸತ್ಯ ಪಾತ್ರವನ್ನು ಬಾಬಾ ತೀರಿಪೋಯಿರು ಇಂದು ಪುರುಷೋತ್ತಮ ಯುಗವಾದುಂಡು ಕಲಿಯುಗದ್ದು ಬೊಕ್ಕ ಈ ಪುರುಷೋತ್ತಮ ಯುಗ ಬರ್ಪುಂಡು ಕಲಿಯುಗಕ್ಕೂ ಪುರುಷೋತ್ತಮ ಯುಗ ಪಂದು ಪನ್ಪುಜೇರು ಸತ್ಯ ಯುಗಕ್ಕುಲ ಪನ್ಪುಜೇರು ಅಸುರಿ ಸಂಪ್ರದಾಯ ಬೊಕ್ಕ ದೈವಿ ಸಂಪ್ರದಾಯ ಪಂದು ಪನ್ಪೇರು ಐತ ನಡುತ್ತವು ಇದು ಸಂಗಮಯುಗವಾದುಂಡು ಏಪ ಪರತು ಪ್ರಪಂಚದ ಹೊಸ ಪ್ರಪಂಚ ಆಪುಂಡು ಹೊಸ ತೆರೆದು ಪರತಾಪನೆಟ್ಟು ಇಡೀ ಚಕ್ರ ಪರ್ತುಂಡು ಇತ್ತೆ ಸಂಗಮಯುಗವಾದುಂಡು ಸತ್ಯಯುಗೊಟ್ಟು ದೇವಿ ದೇವತೆಗಳ ರಾಜ್ಯ ಎತ್ತುಂಡು ಅವು ಇತ್ತೆ ಇಜ್ಜಿ ಊರಿನ ಮಾತ ಧರ್ಮಲು ಬತ ಬರ್ತುಂಡು ಇಂದು ನಿಕಲ್ನ ಬುದ್ಧಿ ಇಡುಪುಂಡು ಇಂಚಿನಕಲು ಮಸ್ತ್ ಜನ ಉಳ್ಳರು ಆಜಿ ಎನ್ಮ ತಿಂಗಳು ಹತ್ತಂದ 1 ವರ್ಷ ಮುಟ್ಟಗಲ ಸಹ ಓದುದು ಕೂಡ ಕನಿಷ್ಠ ಆಪೇರು ಅನ್ನುತ್ತೀರ್ನಾದ ಬಡ್ಪೇರು ಭಲೆ ಪವಿತ್ರ ಆಪೇರು ಅಂಡ ವಿದ್ಯೆಯನ್ನು ಓದಿಜಿ ಬಂದಿತ್ತಂದ ತೆಗೆದು ಬರುವೇರು ಕೇವಲ ಪವಿತ್ರತೆ ಕೆಲಸಕ್ಕೆ ಬರ್ಪುಜಿ ಇಂಚ ಮಸ್ತ್ ಜನ ಸನ್ಯಾಸುಲ್ಲ ಉಳ್ಳೇರು ಆಕಲು ಸನ್ಯಾಸ ಧರ್ಮವನ್ನು ಬರೆದು ಹೋದು ಕೂಡ ಗ್ರಾಸ್ತಿ ಆದ ಬಿಡ್ಪೇರು ಮದುವೆ ಮಲ್ತೊನ್ನೀರು ಆಯ್ನೇರ್ದವರ ಇತ್ತೆ ಬಾಬಾ ಜೋಕ್ಲಿಗೆ ತೆರಿಪೇರು ನಿಕಲು ಶಾಲೆಗೆ ಕುಲ್ದಾರು ಇಂದು ಸ್ಮೃತಿ ಟುಂಡು ಎಂಕುಲ್ನ ರಾಜ್ಯನು ಎಂಚ ಕಲೆ ಹೊಂಡ ಏತ್ ಜನ್ಮನು ಕಲೆ ಹೊಂಡ ಕೂಡ ಮತ್ ಬಾಬಾ ಪನ್ಪೇರು ಜೋಕ್ಲಿ ವಿಶ್ವದ ಮಾಲೀಕರಿಗೆ ಅವಶ್ಯವಾದ ಪಾರಾವಡಾಪುಂಡು ಏತ್ ಹೆಚ್ಚ ನೆನಪು ಮಲ್ಪರು ಆತ ಪವಿತ್ರ ಒಂದು ಪೋಪರು ದೇಪಂಡ ಬಂಗಾರದ ಬೆರಕೆ ಉಂಡ ಅವು ಪೋಪುನವು ಇಂಚ ಪಂಡ ಬಂಗಾರಡು ಬೆರಕೆ ಎತ್ತಂಡ ಇಂಚ ಪೋಪುನು ಈಗಲ ಆತ್ಮಗಳು ಸತ್ವ ಪ್ರಧಾನ ಆದಿತ್ತ 84 ಕ್ಯಾರೆಟ್ ಬಂಗಾರದ ಸಮಾನ ಆದಿತ್ತ ಕೂಡ ತೀರ್ಥಜತ್ತೊಂದು ಈ ಸ್ಥಿತಿನ ಮುಟ್ಟದ ಎಂಕುಲು ಇಂಚಿನಾದ ಬುಡಿಯ ಯಾನ್ ಎಂಚೆತ್ತೆ ಇಂಚಿನಾದ ಬುಡಿಯ ಪಂದು ಬಾಬಾ ಪನ್ಪುಜೇರು ಎಂಕುಲು ದೇವತೆ ಆದಿತ್ತ ಪನ್ಪುನ ಪಾತ್ರ ನಿಕ್ಲು ಮನುಷ್ಯರು ಪನ್ಪರು ಬಾಬಾ ಶ್ರೇಷ್ಠ ಪಕ್ಕ ಕನಿಷ್ಠ ಆದ ಪೂಜೆರು ಭಾರತದ ಮಹಿಮೆ ಉಂಡತ್ತೆ ಭಾರತೋಡು ಏರು ಬರ್ಪೇರು ಆಕುಲು ವಾ ಜಾನನು ಕೊರ್ಪೇರು ಇಂದು ಏರುಗಳ ತೆರೆದಿಜಿ ಮುಕ್ತಿದಾತೆ ಏಪ ಬರ್ಪೇರು ಪಂದು ತೆರೆದು ಕೊಡತ್ತೆ ಭಾರತ ಪ್ರಾಚೀನ ಪಂದು ಗಾಯನ ಉಂಡು ಆಯ್ನಿರ್ದವರು ಅವಶ್ಯವಾದ ಭಾರತೋಡೆ ಬಾಬಾ ಅವತರಣೆ ಆದಪ್ಪು ನಾವು ಅತ್ತಂದ ಬಾಬನ ಜಯಂತಿನ ಭಾರತೋಡು ಆಚರಣೆ ಮಲ್ಪೇರು ಐದವರು ಅವಶ್ಯವಾದ ಬಾಬಾ ಇಡೆಗೆ ಬರ್ಪೇರು ಆರು ಕುದುರೆಗಾಡಿನ ತೊಜ್ಪವೆ ಆಕಲು ಕುದುರೆಗಾಡಿನ ತೊಜ್ಪವೇರು ತೊಂಜಿ ಅಂತರ ಉಂಡು ಕೃಷ್ಣ ಪಕ್ಕ ರಥನು ತೊಜ್ಪವೇರು ಎನ್ನ ಬಗ್ಗೆ ಏರೆಗಳ ತೆರೆದಿಜಿ ನಿಕಲಿತ್ತ ತೆರಿಯೊಂದರು ಬಾಬಾ ಈ ರಥೋಟು ಬರ್ಪೇರು ಬೇರೆಗೆ ಭಾಗ್ಯಶಾಲಿ ರಥ ಪಂದು ಪನುಡಾಪನು ಬ್ರಹ್ಮರ್ದು ವಿಷ್ಣು ಚಿತ್ರೋಡು ಏತು ಸ್ಪಷ್ಟವಾದೊಂದು ತ್ರಿಮೂರ್ತಿಲ ಮಿತ್ತು ಶಿವ ಈ ಶಿವನ ಪರಿಚಯನು ಏರ್ಕುರಿಯರು ವಿಷ್ಣುರ್ದು ಬ್ರಹ್ಮ ಇಂದೇನು ನಿಕಲು ಜೋಕ್ಲಿ ತೆರಿಪವಡಾಪನು 84 ಜನ್ಮರ್ದು ಬೊಕ್ಕ ವಿಷ್ಣುರ್ದು ಬ್ರಹ್ಮ ಆಪುನು ಒಲ್ಪ 1 ಸೆಕೆಂಡ್ ಬ್ರಹ್ಮರ್ದು ವಿಷ್ಣು ಆಪುನು ಅಲ್ಪ ಇಂದು ಬುದ್ಧಿರು ತೆರಿಯು ನಂಚಿನ ವಿಚಿತ್ರ ಪಾತೆರಾದುಂಡು ಸುರುಸುರುಕು ಬಾಬನ ಪರಿಚಯನು ಕೊರಡಾಪುಂಡು ಭಾರತ ಅವಶ್ಯವಾದ ಸ್ವರ್ಗವಾದಿತ್ತಂದು ಸ್ವರ್ಗದ ರಚಯಿತ ಪರಮಾತ್ಮನೇ ಸ್ವರ್ಗವನ್ನು ರಚನೆ ಮಲ್ಪೇರು ಈ ಚಿತ್ರ ಮಸ್ತ್ ಪೊರ್ಲಾದುಂಡು ತೆರಿಪದು ಕೊಟ್ರೆಗೆ ಉಮ್ಮಂಗ ಉಪ್ಪುಂಡತ್ತೆ ಬಾಬಾಗಳು ಉಮ್ಮಂಗ ಉಂಡು ನಿಕಲು ಸೇವಾ ಕೇಂದ್ರೊಡ್ಲ ಇಂಚ ತೆರಿಪ ಒಂದು ಪುಲೆ ಮುಲ್ಪ ಅಂತೂ ಡೈರೆಕ್ಟ್ ಬಾಬಾ ಉಳ್ಳೇರು ಬಾಬಾ ಕುಳ್ದು ಆತ್ಮಲಿಗೆ ತೆರಿಪೇರು ಆತ್ಮಲು ತೆರಿಪು ನೆಟ್ಟು ಡೈರೆಕ್ಟ್ ಬಾಬಾ ತೆರಿಪವನೆಟ್ಟು ಅವಶ್ಯವಾದ ಅಂತರ ಉಪ್ಪು ನಾಯ್ನಿರ್ದವರ ಬಾಬಾರ್ದು ಕೇಂದ್ರಗಾದ ಮುಲ್ಪ ಎದುರುಡು ಬರ್ಪರು ಬಾಬಾಗ ಪದೇ ಪದೇ ಜೋಕುಲೆ ಬಂದು ಪನ್ಪೇರು ಏತು ಬಾಬನ ಪ್ರಭಾವ ಬೂರುಂಡು ಆತ ಸಹೋದರತ್ವದ ಪ್ರಭಾವ ಬೂರುಜಿ ಮುಲ್ಪ ನಿಕಲು ಬಾಬನ ಎದುರುಡು ಕುಲ್ದಾರು ಆತ್ಮ ಬಕ ಪರಮಾತ್ಮನ ಮೇಲ ಪಂದು ಲೆಪ್ಪೊಡಾಪುಂಡು ಬಾಬಾ ಎದುರುಡು ತೆರಿಪನಗ ನಶೇರುಂಡು ಬೇಹದ್ದದ ಬಾಬಾ ತೆರಿಪೇರು ಇದ್ದವರ ಎಂಕುಲು ಅಕಲ್ನ ಪಾತೆರಣೆ ಪಾಲಿಸಾವು ಜತ್ತೆ ಪಂದು ತೆರಿವೇರು ಯಾನ್ ನಿಕಲೇನು ಸ್ವರ್ಗಡು ಕಡಪುರದು ಕೊಡ್ತೆ ಕೂಡ ನಿಕಲು 84 ಜನ್ಮನು ದೇತೊಂದು ಪತಿತಾದುಲ್ಲಾರು ಕೂಡ ನಿಕಲು ಪಾವನ ಆದು ಪುಡತ್ತೆ ಆತ್ಮಲೆಗೆ ಪನ್ಪೇರು ಅಂದು ಬಾಬಾ ಸತ್ಯನು ಪನ್ಪೇರಂದು ಕೆಲವರು ತೆರಿವೇರು ನಲ್ಲ ಕೆಲವರು ಪನ್ಪೇರು ಬಾಬಾ ಇಂಕುಲು ದಯಗೆ ಪವಿತ್ರ ಬಳ್ಳಿ ಬಾಬಾ ತೆರಿಪೇರು ಏನೋ ನೆನಪು ಮಲ್ತರಡ ನಿಕಲ ಪಾಪಲು ಕಲಿಯುಂಡು ನಿಕಲು ಸತ್ಯ ಚಿನ್ನ ಆದು ಬಿಡ್ಪಾರು ಯಾನು ಮಾತಾಡಲ ಪತಿತ ಪಾವನ ಬಾಬಾ ಆದುಲ್ಲೆ ಬಾಬನ ತಿಳುವಳಿಕೆ ಪಂಡ ಬಾಬಾ ತೆರಿಪವನ ಬೊಕ್ಕ ಆತ್ಮದ ತಿಳುವಳಿಕೆಡು ಏತೊಂಜಿ ಅಂತರ ಉಂಡು ತೆರಿವನ್ಲೆ ಏರ ಹಂಡಲ ಪೊಸಬೇರು ಬರ್ಪೇರು ಪಂದಿತ್ತಂಡ ಅಕ್ಲೆಡ್ಲ ಏರು ಮುಲ್ಪದ ಪೂ ಆದುಲ್ಲೇರೋ ಅಕ್ಲೆಗ್ ಪ್ರೇರಣೆ ತಿಕ್ಕುನು ಮೊಕ್ಲು ಸರಿಯಾದ ಪನ್ಪೇರು ಪಂದು ತೆರಿವೇರು ಏರು ಮುಲ್ಪದಕ್ಲತ್ತೋ ಆಕ್ಲೆಗ್ ಅರ್ಥ ಆದುಪ್ಪು ಜೈನರ್ದವರ ತೆರಿಪಲೆ ಬಾಬಾ ಎಂಕುಲು ಆತ್ಮಲೆಗೆ ಪನ್ಪೇರು ನಿಕಲು ಪಾವನಾಲೆ ಮನುಷ್ಯರು ಪಾವನಾದ ಗಂಗೆಗೆ ಮೀಯರೆ ಪೋಪೇರು ಗುರುಕುಲೇನು ಮಲ್ತೊನೇರು ಅಂಡ ಪತಿತ ಪಾವನೆಂತು ಬಾಬನೆ ಆದುಲ್ಲೇರು ಬಾಬಾ ಆತ್ಮಲೆಗೆ ತೆರಿಪೇರು ನಿಕಲು ಎತ್ತೊಂಜಿ ಪತಿತ ಆದುಲ್ಲರ ಐನೇರ್ದವರ ಪತಿತ ಪಾವನ ಬಲೆ ಬಂದು ಆತ್ಮ ನೆನಪು ಮಲ್ಪುನು ಬಾಬಾ ತೆರಿಪೇರು ಯಾನು ಕಲ್ಪಲ ಬರ್ಪೆ ಬೊಕ್ಕ ನಿಕಲು ಜೋಕ್ಲೆಗೆ ಪನ್ಪೆ ಇಂದು ಒಂಜಿ ಅಂತಿಮ ಜನ್ಮಡು ಪವಿತ್ರ ಅದು ಈ ರಾವಣ ರಾಜ್ಯ ಸಮಾಪ್ತಿಯರುಂಡು ಮುಖ್ಯ ಪಾತೆರ ಪಾವನಾಪನಾದುಂಡು
ಸೊರ್ಗೊಡು ವಿಕಾರ ಉಪ್ಪುಜಿ ಎರಾಂಡಲ ಬನ್ನಗ ಅಕ್ಲಿಗೆ ತೆರಿಪಲೆ ಬಾಬಾ ತೆರಿಪವೇರು ನಿಕ್ಲೇನ ಆತ್ಮ ಬಂದು ತೆರಿದ ಬಾಬಾ ಏನ ನೆನಪು ಮಾಡ್ತಾರಡ ನಿಕ್ಲು ಪಾವನಾದ ಉಡ್ಪಾರು ಮಣ್ಣು ಪತ್ತದು ಪೋಪುಂಡು ಮಣ್ಣು ಪತ್ತಿ ನಾವು ಬುಡ್ದು ಪೋಪುಂಡು ಮನ್ಮನಾಭಾವ ಶಬ್ದ ನೆನಪುಂಡತೆ ಬಾಬಾ ನಿರಾಕಾರಾದುಲ್ಲೇರು ಎಂಕುಲು ಆತ್ಮಲ್ಲ ನಿರಾಕಾರಿಯಾದುಲ್ಲ ಎಂಚ ಎಂಕುಲು ಶರೀರದ ಮೂಲಕ ಕೇನುವನೋ ಬಾಬಲ ಸಹ ಈ ಶರೀರ ಬತ್ತದು ತೆರಿಪದು ಕೊರ್ಪೇರು ಇಜ್ಜಂದೆತ್ತಂಡ ಏನನ್ನು ಒರಿಯನ ನೆನಪು ಮಲ್ಪುಲೆ ದೇಹದ ಮಾತ್ರ ಸಂಬಂಧನ ಬುಡ್ಲೆ ಬಂದು ಎಂಚೆ ಪನ್ಪೇರು ಮುಲ್ಪ ಬತ್ತದ ಅವಶ್ಯವಾದ ಬ್ರಹ್ಮದ ಪ್ರವೇಶ ಮಲ್ಪೇರು ಪ್ರಜಾಪಿತ ಇತ್ತ ಪ್ರತ್ಯಕ್ಷರುಲ್ಲೇರು ಬೇರದ ಮೂಲಕ ಎಂಕ್ಲಿಗೆ ಬಾಬಾ ಈ ರೀತಿ ಪನ್ಪೇರು ಎಂಕ್ಲು ಬೇಹದ್ದದ ಬಾಬಾ ನ ಪಾತಿರನೆ ಪಾಲನೆ ಮಲ್ಪ ಆರು ಪನ್ಪೇರು ಪಾವನಾಲೆ ಪತಿತೆರನ ಬುಡ್ಲೆ ಪತಿತತನನು ಬುಡ್ಲೆ ಪರತ್ ದೇಹದ ಅಭಿಮಾನನು ಬುಡ್ಲೆ ಏನನ್ನು ನೆನಪು ಮಲ್ತಡ ಅಂತ್ಯಮತಿ ಸೋಗತಿಯಾದಪ್ಪುಂಡು ನಿಕ್ಲು ಲಕ್ಷ್ಮೀನಾರಾಯಣ ರಾಪರು ಬಾಬಾರ್ದ ವಿಮುಕ್ಕಾದು ಮಲ್ಪನ ಮುಖ್ಯ ಅವಗುಣವಾದುಂಡು ಓರಿ ನನ್ನೂರಿನ ಪರ ಚಿಂತನೆ ಮಲ್ಪನವು ಹಾಲು ಪಾತಿರನು ಕೇನ್ನವು ಬೊಕ್ಕ ಮಲ್ಪನವು ಬಾಬನ ಆದೇಶವಾದುಂಡು ನಿಕ್ಲು ಹಾಲು ಪಾತಿರನು ಕೇಂದ್ರ ಬಲ್ಲಿ ಮಗನ ಪಾತಿರನು ಅಕ್ಕಲ್ನ ಪಾತಿರನು ಮಕ್ಕಳಿಗೆ ಪನ್ಪುನವು ಈ ದೂತಿತನ ನಿಕ್ಲು ಜೋಕ್ಲೆಡು ಪೆರಬಲ್ಲಿ ಈ ಸಮಯದ ಪ್ರಪಂಚದ ಮಾತ್ರ ವಿಪರೀತ ಬುದ್ಧಿದಕ್ಲಾದುಲ್ಲಿರತ್ತೆ ಊರಿ ರಾಮನ ಪಾತ್ರದ ವಿನಃ ಬೇತೆಕ್ಲ ಪಾತ್ರವನ್ನು ತೆರಿಪೇರೆಗು ದೂತಿತನ ಬಂದು ಪನೋಡಾಪುನು ಊರಿ ರಾಮನ ಪಾತ್ರದ ವಿನಃ ಬೇತೇರ್ನಲ ಪಾತ್ರವನ್ನು ತೆರಿಪೇರೆಗು ದೂತಿತನ ಬಂದು ಪನ್ನೋಡಾಪುನು ಇತ್ತೆ ಬಾಬಾ ತೆರಿಪೇರು ಈ ದೂತಿತನನು ಬುಡ್ಲೆ ನಿಕ್ಲು ಮಾತ ಆತ್ಮಲಿಗೆ ತೆರಿಪಲೆ ಹೇ ಸೀತೆಯರೇ ನಿಕ್ಲು ಊರಿ ರಾಮನೊಟ್ಟಿಗೆ ಯೋಗನುಜ್ಜಿಲ್ಲೆ ನಿಕ್ಲು ಸಂದೇಶ ವಾಹಕರಾದುಲ್ಲರು ಇಂದು ಸಂದೇಶನ ಕೊರ್ಲೆ ಬಾಬಾ ಪಂತೇರು ಏನನ್ನು ನೆನಪು ಮಲ್ಪಲೆ ಈ ಪಾತ್ರದ ವಿನಃ ಒರಿನ ಮಾತಲ್ಲ ಚಾಡಿ ಪನ್ಪುನಾದುಂಡು ಬಾಬಾ ಮಾತ ಜೋಕ್ಲೆಗೆ ಪನ್ಪೇರು ಈ ಜಾಟಿತನವನ್ನು ಬುಡ್ಲೆ ಮಾತ ಸೀತೆಯರ್ನ ಯೋಗನು ಓರಿ ರಾಮನೊಟ್ಟಿಗೆ ಜೋಡಣೆ ಮಲ್ಪಲೆ ನಿಕ್ಲ ಕರ್ತವ್ಯನ ಇಂದು ಆದುಂಡು ಇಂದು ಸಂದೇಶವನ್ನು ಕೊರಂದುಪ್ಪಲೆ ಬಾಬಾ ಬೈದೇರು ತೆರಿಪವೇರು ನಿಕ್ಲು ಹೊಸ ಪ್ರಪಂಚಡು ಪೋಡಾಪುಂಡು ಇತ್ತೆ ಈ ಪರತ್ ಪ್ರಪಂಚನು ಬುರುಡಾಪುಂಡು ನಿಕ್ಲೆಗೆ ವನವಾಸ ತಿಕ್ಕದುಂಡು ಕಾಡು ಕುಲ್ದರತ್ತೆ ಕಾಡುಗೆ ವನ ಬಂದು ಪನೋಡಾಪುಂಡು ಕನ್ಯೆಗೆ ಮದುವೆ ಆಪುನಾಗ ಒನಡು ಪಂಡ ಕಾಡು ಕುಲ್ಲವೇರು ಐದು ಒಕ್ಕ ಮಹಲ್ಡು ಪೋಪೇರು ನಿಕುಲ ಸಹ ಕಾಡು ಕುಲ್ದಾರು ಇತ್ತೆ ಮಾಮನ ಇಲ್ಲಗ ಪೋಡಾಪುನು ಈ ಪರತ ದೇಹನು ಬುಡಡಾಪುನು ಒರಿ ಬಾಬನು ನೆನಪು ಮಲ್ಪಲೆ ಏರ್ನ ವಿನಾಶ ಕಾಲೋಡು ಪ್ರೀತಿ ಬುದ್ಧಿ ಆದುಪ್ಪುನಾಕಲು ಮಹಲ್ಡು ಪೋಪೇರು ವಿಪರೀತ ಬುದ್ಧಿ ಇತ್ತಿನಕಲು ನಾವು ವನವಾಸವಾದುಂಡು ಪಂಡ ಕಾಡು ವಾಸ ಆದುಪ್ಪುಂಡು ಬಾಬಾ ನಿಕುಲು ಜೋಕ್ಲಿಗೆ ಭಿನ್ನ ಭಿನ್ನ ರೀತಿ ಇರ್ದು ತೆರಿಪೇರು ಬಾಬಾರ್ದು ಏತು ಬೇಹದ್ದದ ರಾಜ್ಯವನ್ನು ಪಡಿತಾರೋ ಅಕ್ಲಿನೇ ಮರೆತು ಬಿಡ್ತಾರು ಆಯ್ನದವರ ವನವಾಸದುಲ್ಲರು ವನವಾಸ ಬೊಕ್ಕ ಉದ್ಯಾನ ವನವಾಸ ಬಾಬನ ಪುದರೆ ಆದುಂಡು ಪೂತೋಟದ ಮಾಲೀಕ ಆಂಡ ಇಂದು ಬುದ್ಧಿಡು ಬರೋಡಾಪುಂಡು ಭಾರತೋಡು ಎಂಕಲ್ನ ರಾಜ್ಯ ಇತ್ತನು ಇತ್ತ ಇಜ್ಜಿ ಇತ್ತೆ ವನವಾಸವಾದುಂಡು ಐದು ಬೊಕ್ಕ ಎಂಕಲು ಪೂತೋಟಡು ಪೋಪ ನಿಕಲು ಮುಲ್ಪ ಕುಲ್ದಾರು ಆಂಡಲ ಸಹ ಬುದ್ಧಿಡುಂಡು ಎಂಕಲು ಬೇಹದ್ದದ ಬಾಬರ್ದು ಎಂಕಲ್ನ ರಾಜ್ಯವನ್ನು ಪಡೆಯುವುದಿಲ್ಲ ಬಾಬಾ ತೆರಿಪವರು ಎನ್ನ ಜೊತೆ ಪ್ರೀತಿ ನದಿ ಒಲ್ಲೆ ಆಂಡಲ ಸಹ ಜೋಕುಲು ಮರೆತು ಪೋಪರ ಐಕ್ ಬಾಬಾ ದೂರು ಕೊರ್ಪೇರು ಏನನ್ನು ಮುಲ್ಪ ನಿಕುಲು ಓಡೆ ಮುಟ್ಟ ಮರೆತು ಪುಪ್ಪರು ಕೂಡ ಸತ್ಯ ಕೊಟ್ಟು ಎಂಚ ಪೋಪರು ಯಾನ ಏತು ಸಮಯ ಬಾಬನು ನೆನಪು ಮಲ್ಪೆ ಪಂದು ನಿಕ್ಲೇನು ಕೇನೊಲ್ಲೆ ಎಂಗುಲು ಇಂಚ ನೆನಪದ ಅಗ್ನಿಡುಲ್ಲ ಐರ್ದು ವಿಕರ್ಮುಲು ವಿನಾಶ ಆಪನು ಓರಿ ಬಾಬನೊಟ್ಟಿಗೆ ಪ್ರೀತಿ ಬುದ್ಧಿದಕ್ಲಾದು ಪೋಡಾಪನು ಮಾತೆರ್ದಲ ಪೊರ್ಲು ಪ್ರಿಯತಮ ಆದುಲ್ಲೇರು ಆರು ನಿಕ್ಲೇನ್ಲ ಫಸ್ಟ್ ಕ್ಲಾಸ್ ಆದು ಮಲ್ಪೇರು ಥರ್ಡ್ ಕ್ಲಾಸ್ ಕುರಿಕಲ್ನ ಸಮಾನ ಪ್ರಯಾಣ ಮಲ್ಪುನಿ ಒಲ್ಪ ಏರ್ ಕಂಡೀಷನ್ ಒಲ್ಪ ಏತುಂಜ ಅಂತ ಅರುಂಡು ಇಂದು ಮಾತೆಲ್ಲ ವಿಚಾರ ಸಾಗರ ಮಂತನ ಮಲ್ಪೊಡಾಪುಂಡು ಇತ್ತೆ ನಿಕ್ಲಿಗೆ ಮಜಾ ಬರ್ಪುಂಡು ಈ ಬಾಬಲ ಬ್ರಹ್ಮಬಲ ಪನ್ಪೆರೆ ಎಲ್ಲ ಸಹ ಬಾಬನ ನೆನಪು ಮಲ್ಪೆರೆ ಏತೊಂಜಿ ತರೆ ಹಾಲು ಮಲ್ತೊಂದೆ ಇಡೀ ದಿನ ಆಲೋಚನೆಗಳು ನಡತೊಂದೊಪ್ಪುಂಡು ನಿಕಲು ಜೋಕುಲ ಸಹ ಹಿಂದುವೆ ಪರಿಶ್ರಮ ಮಲ್ಪೊಡಾಪುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಹೊಂಜಿ ಏರೆಗೆ ಅವಡು ಒರಿ ರಾಮನ ಪಾತ್ರೆಯನ್ನು ಬರೆದು ಒವ್ವೆ ಪಾತ್ರೆಯನ್ನು ತೆರಿಪೇರಬಲ್ಲಿ ಒರಿನ ಪಾತ್ರೆಯನ್ನು ನನ್ನವರೆಗೆ ಪನ್ಪುನವು ಪರಚಿಂತನೆ ಮಲ್ಪುನವು ಚಾಡಿ ಕೋರತನವಾದುಂಡು ನೆನ ಬುಡ್ಪೋಡಾಪುನು ರಡ್ಡು ಓರಿ ಬಾಬನ ಜೊತೆ ಪ್ರೀತಿಯಿಂದ ದಿವಡಾಪುಂಡು ಪರತ ದೇಹದ ಅಭಿಮಾನವನ್ನು ಬರೆದು ಓರಿ ಬಾಬಾರ್ದು ಸ್ವಯಂನ ಪಾವನ ಮಲ್ತೊಂಡಾಪುನು ವರದಾನ ಅಳವಡಿಸುವನಂಚಿನ ಶಕ್ತಿದ ಮೂಲಕ ತಪ್ಪುನು ಸಹ ಸರಿಯಾದ ಮಲ್ಪನಂಚಿನ ವಿಶ್ವ ಪರಿವರ್ತಕ ಭಾವ ಬೇತೆಗಳ ತಪ್ಪುನು ತೂವೊಂದು ಸ್ವಯಂ ತಪ್ಪುನು ಮಲ್ಪೊರ್ಚಿ ಒಂಜಿ ವೇಳೆ ಏರಾಂಡಲ ತಪ್ಪುನು ಮಲ್ತೆರಡ ಇಂಕುಲು ಸರಿಯಾದುಪ್ಪುಡು ಆಕಲ ಸಂಘದ ಪ್ರಭಾವಡು ಬರ್ರೆಬಲ್ಲಿ ಏರು ಪ್ರಭಾವಡು ಬರ್ಪೇರು ಆಕಲು ಜೋಕ್ಲಟಿಗೆಟ್ ಬರ್ಪೇರು ಪ್ರತಿ ಒರ್ಲ ಕೇವಲ ಈ ಜವಾಬ್ದಾರಿ ದೆತೊನ್ಲೆ ಯಾನು ಸದಾ ಸರಿಯಾಯಿನ ಮಾರ್ಗುಡುಪ್ಪೆ ಒಂಜಿ ವೇಳೆ ಬೇತೆಕಲು ತಪ್ಪು ಮಲ್ತೆರಡ ನಿಕುಲು ಆ ಸಮಯಡು ಅಳವಡಿಸವನಂಚಿನ ಶಕ್ತಿನ ಉಪಯೋಗ ಮಲ್ಪಲೆ ಬೇತೆಕಲ್ನ ತಪ್ಪುನು ಗುರುತು ಮಲ್ಪುನ ಬದಲ ಐನು ಸಹಯೋಗಿಯಾದ ಗುರುತು ಮಲ್ಪಲೆ ಪಂಡ ಸಹಯೋಗರ್ದು ಜಿಂಜಿದ್ದು ಬಿಡ್ಲೆ
ಅಪಗ ವಿಶ್ವ ಪರಿವರ್ತನೆದ ಕಾರ್ಯ ಸಹಜವಾದ ಅದು ಬುಡ್ಪುಂಡು. ಸ್ಲೋಗನ್: ನಿರಂತರ ಯೋಗಿ ಅವಡು ಬಂದಿತ್ತಂಡ ಹದ್ದುದ ಯಾನ್ ಬೊಕ್ಕ ಎನ್ನ ತನನು ಬೇಹದ್ದುಡು ಪರಿವರ್ತನೆ ಮಲ್ತೊನ್ಲೆ. ಅವ್ಯಕ್ತ ಸೂಚನೆ: ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವವನ್ನು ಧಾರಣೆ ಮಲ್ಪಲೆ. ವರ್ತಮಾನ ಸಮಯದ ಪ್ರಮಾಣ ಪರಿಸ್ಥಿತನದ ಸಂಪನ್ನ ಸ್ಟೇಜಿದ ಅತ್ತುಂಡ ಬಾಬನ ಸಮಾನ ಸ್ಟೇಜಿದ ಕೈತಲು ಬೈದರು ಐತ ಪ್ರಮಾಣ ಪವಿತ್ರತೆದ ಬರಿ ಭಾಷೆ ಮಸ್ತ್ ಸೂಕ್ಷ್ಮ ಒಂದು ಪೋಪುಂಡು. ಕೇವಲ ಬ್ರಹ್ಮಚಾರಿ ಆದುಪ್ಪು ನಾವು ಪವಿತ್ರತೆಯಲ್ಲ ಅತ್ತು ಆಂಡ ಬ್ರಹ್ಮಚಾರಿನ ಜೊತೆ ಬ್ರಹ್ಮ ಬಾಬನ ಪ್ರತಿ ಕರ್ಮರೂಪಿ ಹೆಜ್ಜೆದ ಹೆಜ್ಜೆ ದೀಪು ನಂಚಿನ ಬ್ರಹ್ಮಚಾರಿಯಲ್ಲಿ. ಅಚ್ಚ. ಓಂ ಶಾಂತಿ.